ಮಿತ್ತ ಬಡಕಾಯಿ ರಾಜ್ಯ ಸಂಪುಲ್ಲ ಸೀಮೆ ಬೊಳ್ಳಿಗಿರಿತ್ತ ಅರಂತಡೆಟ್ಟು ಮೂಜಿ ಕಣ್ಣ ಒರುಟು ಮೂಜಿ ಮೊನೆತ್ತ ಸೂಲಪತ್ತೊಂದು ಮಲೆತ್ತ ಮಗಳನೊಟ್ಟಿಗೆ ಅರ್ತಿಡು ಒಲೆಗ ಅದು ಕಡಲದ ಕರೆ ಬರಿ ಕುಡಲದ ಸೀಮೆಡು ಕುದ್ರೋಳಿ ಪನ್ಪುನಂಚಿನ ಬಿರ್ದಾಳಿದ ಊರುಡು ನಿಲೆ ಉಂತುದು ಏನಿ ಕಾಲ ಮುಟ್ಟಲ ಕಾತೊಂದು ಬರ್ಪುನಂಚಿನ ಸಪರಿವಾರ ಸಮೇತ ಗೋಕರ್ನಾಥನ ಪಾದ ಮುಟ್ಟೊಂದು ಉಡಲುದುಲ ಈಗೇನದೊಂಜಿ ತುಡರು ಅರ್ಲು ಲೆಕ್ಕ ಮಲ್ಪಿ ಕಬಿದಿ ಮಪ್ಪು ಮಯಕೊಡೆನ್ನ ಕೈನು ಪತ್ತು ನಡಪಾಲ ಅಂದು ಸಚ್ಚಿದಾನಂದ ಸ್ವರೂಪ ಎನಂಚಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಪಾದಗು ಮುಂಡ ಮುಟ್ಟ ಒಂದು ಜೀವನೊಡ್ಲ ಪರಂದಿನ ಅನುಭವ ಪುನ ಜಿಡ್ಡೆದ ಮಿತ್ತು ಜಿಡ್ಡೆದ ತಿರ್ತು ಓಲೆಗಾತಿನಂಚಿನ ಹಿರಿಯಕನ ಪಾದಗು ಶರಣೂಂದು ಪಂಡದು ಮೂಲು ಸೇರಿನಂಚಿನ ಸಮಾನ ಮನಸ್ಕ ವಿದ್ಯಾರ್ಥಿಲೇನ ಮೋಕೆ ಗೆತ್ತೊಂದು ಬಂದುಲೆ ಆಜಿ ಬ್ರಹ್ಮ ಕಲಶ ಪದಿನಾಜಿ ನಾಗಮಂಡಲನು ಒಂಜೇ ಕಣ್ಣುಡು ತೂಯಿನ ಇರುಮೆನ ಒಂದುಂಡಿಂಕ್ ಆತ್ ಭಾವಪರ ಭಾವಪ್ರದ ಆತ್ ಪುಣ್ಯಪರ ಪುಣ್ಯಪ್ರದವಾಯಿನ ಕಾರ್ಯಕ್ರಮಡು ನಮ್ಮ ಉಲ್ಲ ಬದುಕುಗು ಗಟ್ಟಿತನನು ಗೇನೊಗು ಇರ್ಮೆನನು ಕೊರ್ಪುನಂಚಿನ ಗಳಿಗೆ ತುಳುನಾಡುದ ಶಾಂಭವಿ ಪಯಸ್ವಿನಿ ಫಲ್ಗುಣಿ ನಂದಿನಿ ನೇತ್ರಾವತಿ ಇಂಚ ಒಂಜಾತ್ ಸುದೆಕ್ಕಲು ಬತ್ತದು ಒರ್ಮೈತದು ಪಡ್ಡಾಯಿ ಕಡಲುಗು ಸೇರಿನ ಲೆಕ್ಕಂತಿನ ಗಳಿಗೆ ಇನಿ ಒಂಜಾತು ಉದಾರ ಮನಸ್ಸುದ ದಾನಿಲು ಮಾತ ಬತ್ತದು ಒಂಜಿ ಕಡೆಗೆ ಸೇರಿನಂಚಿನ ಗಳಿಗೆ ಅದೊಂದು ಅವು ಕಡಲುಗು ಸುದ್ದೆ ಸೇರುನೊಟ್ಟಿಗೆ ಕಡಲಾಯಿರೆತ್ತ ಮನಸ್ಸಿಲ್ಲ ಒಂಜಿ ಮಲ್ತಿನಂಚಿನ ಹೊರ್ತು ಇನಿ ಆನ್ಲೈನ್ದ ಮುಖೇನ ತೂಪುನಂಚಿನ ಜಿಂಜ ವಿದೇಶಡುಪುನಂಚಿನ ಕಡಲಾಯಿರಟುಪುನಂಚಿನ ಮಿತ್ರರುಲ್ಲೇರು ಮೂಲು ಅಲ್ತಡ್ದು ಪ್ರತಿನಿಧಿಲು ಎತ್ತೋ ಅಣ್ಣೆರ್ನಕಲು ಬೈದೇರು ಸಬೆಟ್ಲ ಉಲ್ಲೇರು ಇಂಕ ಯಾಪಲ ಅನಿಸುನ ಉಂಡು ಕುವೈಟ್ ಆವಡು ಕತಾರ್ ಆವಡು ಅಬುದಾಬಿ ಆವಡು ದುಬೈ ಆವಡು ಒಮನ್ ಆವಡು ಇಂಚ ಬೇತೆ ಬೇತೆ ಕಡಲಾಗಿರತ್ತ ಜಾಗಲು ಉಂಡು ಅವು ತುಳುನಾಡುಗು ತುಳುವೆರೆಗು ನಮ್ಮ ಮಕ್ಕಳಿಗೆ ಮಾತೆರ್ಗಲ ಅವು ಕರ್ಮಭೂಮಿ ಆಂಡ ಯಾಪ ನಮ್ಮ ತುಳುವೆರು ಅಡೆಗು ಪೋದು ಸಂಸ್ಕೃತಿ ಪರವಾಯಿನ ಸೇವಾ ಪರವಾಯಿನ ಮಾನವಿಕ ನಿಲೆತ್ತ ಧರ್ಮ ಕಾರ್ಯನ ಮಲ್ಪೆರೆ ಸುರು ಮಲ್ತೇರೋ ಐಡ್ದು ಬೊಕ್ಕ ಈ ವಿದೇಶಿ ನೆಲಕುಲು ಇನ್ನೇರು ಆನ್ಲೈನ್ ಪಾತ ತೂಂದುಲ್ಲೇರು ಅಕ್ಕಲು ಉಂತಿನಂಚಿನ ಆ ನೆಲ ಖಾಲಿ ಕರ್ಮಭೂಮಿ ಅದು ಒರಿದಿಜ್ಜಿ ಅವಿತ್ತೆ ಧರ್ಮಭೂಮಿ ಎಂದು ನಮ್ಮ ಒತ್ತು ನೋಡಾಪು ಅಂಚಿತ್ತಿ ಸತ್ಕರ್ಮನವಲು ಮಲ್ಪುನೊಟ್ಟಿಗೆ ಬೆಂದಿನ ಒಂಜಾತ್ ಮೌಲ್ಯನು ತುಳುನಾಡು ನಡಪುನಂಚಿನ ನಮ್ಮ ಕುದ್ರೋಳಿ ಕ್ಷೇತ್ರಡು ನಡಪುನಂಚಿನ ಇಂಚಿನ ಸೇವಾಪರ ಚಟುವಟಿಕೆಗೆ ಕೈ ಸೇರಾವಡು ಕೊರಡೂ ಪನ್ಪುನ ಅಂಗಲಾಪುದಿ ಒಂದು ಇನಿತ ದಿನ ಇಂಚಿತ್ತಿ ಕಾರ್ಯಕ್ರಮಗ ಅಕಲ್ನ ಒಂಜಿ ಪಾಲನ್ನು ಕೊಡ್ತಿರತ್ತೆ ಸುರುಕಾದು ನಮ್ಮ ಈ ಭಾಗದ ದಾನಿಲ್ನ ಒಟ್ಟುಗು ಆ ಕಡಲಾಯಿರೆಟ್ಟು ಉಪ್ಪುನಂಚಿನ ಆ ಬೇತೆ ಬೇತೆ ಅನಿವಾಸಿಲೇರುಲ್ಲೇರು ಅಕನ್ನ ಮಾತ ಪ್ರತಿನಿಧಿಗಳು ಪ್ರತಿ ಒರಿಯರ್ಗಲು ಅವರ ಜೋರಾದ ತಾಟಿ ಬೊಟ್ಟುದು ಅಭಿನಂದನೆ ಕೊರು ಬಂದುಲೆ ಇಂಕ ಕೊರ್ತಿನ ಅವಧಿಡು ಸಂಕ್ಷಿಪ್ತವಾದ ಒಂದು ರಡ್ಡು ಪಾತ್ರ ಕೆಬಿಕೊಂಡೆ ಮತ್ತು ಕೇನೋಡು ಒಂದು ಎನ್ನ ಭಿನ್ನಯ ಜೀವ ಪನ್ಪುನವು ನಮ್ಮ ಕೈಟಿಚ್ಚಿ ಐನು ನಂಗೆ ಬೋಡಿತ್ತಿನ ಕಾಲೋಡು ಪತ್ತು ದಿಯರೆ ಸಾಧ್ಯ ಇಚ್ಚಿ ಆಂಡ ಜೀವ ಆಧಾರವಾಯಿನ ಜೀವನ ಪನ್ಪುನವು ನಮ್ಮ ಕೈಟುಂಡು ನಮ್ಮ ಐಕ್ ಬೋಡಿತ್ತಿನಂಚಿನ ರೂಪು ಕೊರ್ದು ಏತ್ತು ಪೊರ್ಲು ತಿರ್ಲಾಂಡಲ ಐಕ್ ಕೂಡಾಯರೆ ಗೋಡಾಯರೆ ಸಾಧ್ಯ ಅಂಚಿತ್ತಿ ಜೀವನಗೂ ಒಂಜಿ ಪೊರ್ಲುದ ಚೌಕಟ್ಟು ಇತ್ತದು ಅವಲವಲು ಪಟ್ಟದು ಪೋತಿನೇಕು ಒರ್ಮೆ ಒರುತ್ತ ರೂಪು ಕೊರಿಯರೆ ಓ ಸಾಧ್ಯ ಅಂದಕೇಂಡ ಅವು ಗೇನ ತೆರಿವು ಬರವು ಪನ್ಪುನೇಕು ವಿದ್ಯೆ ಪನ್ಪುನೇಕು ಹೊಳಪುಗೊಳಿಸುವ ಕೆಲಸ ಅಂದರ್ತುಂಡು ಅವು ಮೆನ್ಕುನ ಲಕ ಮಲ್ಪುನಗೆ ಮೆನ್ಕುನ ಲೆಕ್ಕ ಮಲ್ಪೊಡಿತ್ತಿಂದ ಐತ ಮಿತ್ತು ಪತ್ತಿನಂಚಿನ ಮಣ್ಣನ್ನು ಪೆರೆಸಿದ್ದು ದೆಪ್ಪೋಡು ಅಪಗ ಅವು ಪರ್ತೆ ಆಪೋಡು ಅಂಚಾದು ಶೈನ್ ಆವಡಿತ್ತಿಂದ ಟು ಶಾರ್ಪ್ ಅಂದಲ ಆವಡು ನಮ್ಮ
ಪರ್ತೆದಿಂಜಿನಂಚಿನ ಜೀವನನು ಮಲ್ಪೋಡಾಪು ಬರವು ಬದುಕಿಗೆ ಪರ್ತೆನ್ಲ ಮೆನ್ಕಾಟನ್ಲ ಕೊರ್ಪುನಂಚಿನ ಒಂಜಿ ಪರಿಕಲ್ಪನೆ. ಸ್ಕಾಲರ್ಶಿಪ್ ಇನ್ನಿತ ದಿನ ಕೊರೊಂದುಲ್ಲೇರು ಯಾನಿ ಯಾಪಲ ವಿದ್ಯಾರ್ಥಿಡ ಪನ್ಪುನುಂಡು ಸ್ಕಾಲರ್ಶಿಪ್ ಇಂಚಿನ ಉದಾರ ಮನಸ್ಸು ದಕ್ಕಲು ಸಂಘ ಸಂಸ್ಥೆಲು ಕೊರ್ಪೇರು ಅಂಡ ಐನು ದೆತೋನ್ಯರೆ ವಿದ್ಯಾರ್ಥಿಲ್ಲ ಸ್ಕಾಲರ್ಸ್ ಆವಡು ಇಜ್ಜಿನ ಕನತ ಶಿಪ್ಪುಡು ಮಾತ್ರ ಪೋಪನಮ್ಮ ಸ್ಕಾಲರ್ಸ್ ಆವಡು ಆ ಸ್ಕಾಲರ್ಸ್ ಆವಡಿತ್ತಲ ನಿಖಿಲು ಇತ್ತೆ ಕೊರ್ನಂಚಿನ ಪಣವನ್ನು ಸಕಾಲಿಕವಾದ ಬಳಸೋಡು ಮುಡಿ ಇತ್ತು ಜನ ವಿದ್ಯಾರ್ಥಿಗಳು ಲೇರು ಒಂಜಾತ ಅಂಚಿಲ ಕೊಲ್ಲದು ತೂವೊಂದುಲ್ಲೇರು ಅಂದಲ್ಲ ನನಗೆ ಏನೋಗ ಬೈದಿನ ವಿಚಾರ. ಈತ ಜನ ವಿದ್ಯಾರ್ಥಿಗಳು ಮುರಾನಿ ಕುದ್ರೋಳಿ ಕ್ಷೇತ್ರಡು ಮಾರ್ನೆಮಿ ಬಾರಿ ಗೌಜಿಡು ನಡತನು. ಈ ಮಾರ್ನೆಮಿಗೆ ಎಂಕಲಿ ಇಡೇಗ್ ಆನ್ಲೈನ್ ಡತ್ತು ನಮ್ಮ ಕುಡ್ಲದ ಲೈವ್ ಡತ್ತು ಇಡೇಗ್ ಬತ್ತದು ಪಾಲ್ದೊತ್ತು ಒಂದು ಇತ್ತಾಪನ್ ಪನಕಲು ಅವರ ಕೈ ದರ್ಪುಲೆ ಕುದ್ರೋಳಿಡು ನಡತ್ತಿನಂಚಿನ ಮುರಾನಿದ ಮಾರ್ನೆಮಿ ಪಂಡ ಗೊತ್ತುಂಡತೆ ಐಕ್ ಬತ್ತಿನಕಲು ಅವರ ಕೈ ದರ್ಪುಲೆ ಎಟ ಸಂಕೋಚ ಪಡಿಸಿ ಧೈರ್ಯೋಡು ಅಭಿಮಾನೋಡು ವೇದಿಕಡು ಪುನಕಲು ಮಾತೆಲ್ಲ ಕೈಲೇನಗೆ ಎಂತ ಒಂದು ಲೇರು ಎಂತ ಎಂಚ ಕೇಂಡೆ ಪಂಡ ವರ್ಷಗೊರ ಈತ್ ಸಂಸ್ಥೆಲು ಕೊರ್ಪುನಂಚಿನ ಸ್ಕಾಲರ್ಶಿಪ್ ದಾನಿ ಮಾತ್ರ ಬತ್ತದ ಅಟೆಂಡೆನ್ಸ್ ಪಾಡು ನತ್ತು ಮೂಲು ಈ ಕುದ್ರೋಡಿದ ಕ್ಷೇತ್ರೋಡು ಇಂಚಿನ ಸಂಘ ಸಂಸ್ಥೆಲು ಮಲ್ಪುನಂಚಿನ ಬೇತೆ ಬೇತೆ ಚಟುವಟಿಕೆ ಇಂಕಲು ಸಕ್ರಿಯರ ಅವಳು ಇತ್ತೆ ಕೊರ್ಪುನಂಚಿನ ಸ್ಕಾಲರ್ಶಿಪ್ ಪನ್ಪುನವು ಅವು ಋಣ ಎಂಚಪ್ಪ ಋಣನು ಬೂಟುನಿ ಭಾರಿ ಸುಲಭ ಇತ್ತೆ ಎಂಚ ಬೂಟೋಲು ಇಂದುಕೆಂಡ ಕಲ್ಪುನ ಕಾಲುಡು ಮೂಲು ನಡಪುನಂಚಿನ ಕಾರ್ಯಕ್ರಮಡು ಎಂಕ್ಲೆಗ್ ಅನುಕೂಲ ಆಪುನ ಪೊರ್ತುಡು ಬತ್ತದ ಪಾಲ್ದೆತೊನ್ನವೇ ಆ ಉಪಸ್ಥಿತಿಗೊಂಜಿ ಗೌರವ ಉಂಡು ನನದುಂಬುಗೆ ಎಂಚ ಈ ಋಣನು ಬೂಟೋಲು ಇಂದುಕೆಂಡ ನಿಖಿಲ್ ಬೆನ್ ಪರಿತೆ ದಿಂಜ ಪ್ರತಿಭಾನ್ವಿತರಿಗೆ ಗೌರವ ಪುರಾಂಡು ಅಕಲ ಮಾರ್ಕ್ ಕೇನಂಗೆ ಎಂಗ್ ಚಳಿ ಬತ್ತಿಲ ಕಾಂಡು ಅವು ಕಲ್ಪನೆ ಮಲ್ಪ ಅಂದಿರ ನೂದು ಬರೋದು ಎತ್ತಿನ ಜೋಕುಲಿಲ್ಲ ಪಂಡ ನಮ್ಮ ಸಮುದಾಯದ ಎತ್ತು ಗಟ್ಟಿಗೇರುಲ್ಲೇರು ಎತ್ತು ಬಿರ್ಸೇರುಲ್ಲೇರು ಪನ್ಪುನ ಇಕ್ ಇಂದು ಸಾಕ್ಷಿ ನಿಖಿಲ್ ಬೆಂದಿನಂಚಿನ ಪಣ ಉಂಡತೆ ಮುಖ್ಯವಾದ ವಿದ್ಯಾರ್ಥಿಗಳು ಈ ಪಣವನ್ನು ಗಳಸೊಂದು ನಿಖಿಲ್ ದಾದ ಉತ್ಪತ್ತಿ ನನದುಂಬುದ ಕಾಲೋಡೊಂಜಿ ಎಡ್ಡೆ ಬೇಲೆ ಪಡೆದು ಮಲ್ಪುವಾರು ಆ ಉತ್ಪತ್ತಿದ ಒಂಜಿ ಪಾಲು ಇಡೆಗೆ ಸಂದೊಡು ಪನ್ಪುನೆ ನೆನಪು ದಿಯೋಡು ಇನಿ ಉದಾರ ದಾನಿಲು ಒಂದು ಏರು ಮಲ್ಲ ಮನಸ್ಸದಕ್ಕಲು ಕುಲ್ದೇರು ಎಲ್ಲೆ ನಿಖಿಲು ಕೊರ್ಪುನ ಪಣವುದ ಸಗಯೊಡ್ದಾದು ಇನ್ನು ಅಪಿರಾವುದ ಮಟ್ಟಡು ಒಂಜಿ ಪೊರ್ಲುಡು ಕುಲ್ದಿನ ನಿಖಿಲು ಎಲ್ಲೆ ದಾನಿ ಪನ್ಪುನ ಕಾರಣಗೂ ಎದೂರ್ದ ಮರ್ಗಿಲಿಗೆ ಬರಪುಲಕ ಅವಳು ಅಪಗ ಕೊರ್ನಂಚಿನ ಈ ಸಗಯಗ್ ಒಂಜಿ ಪುಣ್ಯ ತಿಕ್ಕೊಂಡು ಒಂಜಿ ಸಾರ್ಥಕತೆ ತಿಕ್ಕೊಂಡು ಪನ್ಪುನೆ ನಮ್ಮ ನೆಂಪುದಿಯೋಡು ದೆತೋನ್ನ ಮಾತು ಕೊರ್ಪುನೆ ಇನ್ನೊಂಜಿ ಸಾಮಾಜಿಕ ಋಣ ಎನ್ನ ಇಲ್ಲದಕ್ಕಲು ಫೀಸ್ ಕಟ್ಟದೇರು ಇಂದಟ್ಟು ಸಮಾಜದ ಕೊಡುಗೆ ಉಂಡು ನಮಕೇನೇ ರಿಚಿ ಎಂಕಲಿ ಇನ್ನು ಶಾಲೆಡು ಕಾಲೇಜಡು ಕುಲ್ಲುನ ಬೇಂಚಿದ ಒಂಜಿ ಜಾಗಲ ಈ ಸಮಾಜಡು ಕುಡೋರಿಯ ಕುಲ್ಲೋಡಿತ್ತಿನಂಚಿನ ಜಾಗ ಅಂಚಾದು ಕುಡೋರಿಯನ ಅವಕಾಶಡು ನಮ್ಮ ಕುಲ್ಲುದ ಪನ್ಪನೆ ನೆಂಪುದಿಯೋಡು ಸಾಮಾಜಿಕವಾಯಿನ ಭದ್ರತೆದ ಉಲೈ ಎಂಕ್ಲೆಗೆ ಪೊರ್ಲುದ ಬರವು ಸರವನ್ನು ಕಲ್ಪೆರಂಚಿನ ಅವಕಾಶ ಮಲ್ತು ಕುರ್ತಿನೇ ಸಾಮಾಜಿಕವಾಯಿನಂಚಿನ ಋಣಕ್ಕೆ ಕಾರಣ ಅಂಚಾದು ಐನು ಬೂಟೋಡಾಯಿನ ನಮ್ಮ ಕರ್ತವ್ಯ. ಈ ಪೊರ್ತುಡು ಯಾನು ಈತ್ ಸಂಸ್ಥೆ ವಾ ಸಂಸ್ಥೆದ ಪುದರ್ನಲ್ಲ ಯಾನು ಉಲ್ಲೇಖ ಮಲ್ಪುಜಿ ಈತ್ ನಿಖಿಲ್ ಮಾತ ಎದುರು ತೂವೊಂದುಳ್ಳು ಈತ್ ಸಂಸ್ಥೆಯನ್ನು ದಾಯ ಮೆಚ್ಚುವೆ ಪಂಡ ನಮ್ಮ ಇದು ಮಲ್ಲಕಲು ಮಾತ ಇಂದೊಂದು ಗೇನ ಕೊರತು ಎನ್ನ ಕುತೂಹಲದ ಭಾಗ ಇದು ನಮಗೆ ಪುಣ್ಯ ಕಾರ್ಯ ಪನ್ಪುನೈತ ಕಲ್ಪನೆಗೊಂತೆ ತಿದ್ದುಪಡಿ ಕೊರ್ಪುನಂಚಿನ ಅಗತ್ಯ ಉಂಟು. ದೈವ ದೇವರಿಗೆ ಬೊಳ್ಳಿ ಬಂಗಾರು ಆಡಂಬರ ಪೂರ್ವಕವಾಯಿನಂಚಿನ ವೈಭೋಗನು ಕೊರ್ಪುನ ಒಟ್ಟಿಗೆ ನಿಜವಾಯಿನ ಸೇವಾರ್ಥವಾಯಿನಂಚಿನ ಸೇವಾಹಿ ಪರಮೋಧರ್ಮ ಪನ್ಪುನಲ ಕಂತಿನ ಎಡ್ಡೆ ಕಾರ್ಯ ಪುಣ್ಯ ಕಾರ್ಯ ಇಂಚಿನ ಆವಡಿತ್ತಿನವು ಈ ಶಾಸ್ತ್ರ ಪನ್ಪುಣ ಒಂಜಿ ಕಡೆಟ್ಟು ಯಥಾರ್ಥಾನಾನುಕಂಪತೆ ಸುಧರ್ಮ ಅಂದು ಯತ್ ಆರ್ಥ ಅನುಕಂಪತೆ ಸುಧರ್ಮ ಅಂದು ಯಾವುದು ಆರ್ತರಿಗೆ ಅನುಕಂಪವನ್ನು ಸೂಚಿಸುತ್ತದೆಯೋ ಅದು ನಿಜವಾದ ಸುಧರ್ಮ ಶ್ರೇಷ್ಠವಾದ ಧರ್ಮ ಅಂಚ ಅದು ಧರ್ಮ ಕಾರ್ಯ ಪಂಡ ಆರತಿ ದೆರ್ಪುನವೋ ಬೊಳ್ಳಿ ಬಂಗಾರನು ಒಪ್ಪಿಸಾವುನವೋ ಉತ್ಸವ ಆಚರಣೆ ಆರಾಧನೆ ಆಯಿನಂಚಿನ ಅನುಷ್ಠಾನ ವಿಧಿಕುಲೋ ಮಾತ್ರ ಅತ್ತು ಅವು ದೇವಲ್ಯದ ಕಾರ್ಯಭಾಗ ನಮ್ಮ ಪಾಲ್ದೆತ್ತೊನ್ನವು ಮಾತ್ರ ಆಂಡ ಧರ್ಮ ಕಾರ್ಯ ಪನ್ಪುನವು ಸಮಾಜಮುಖಿತನ ಉಪ್ಪುನವು
ಎನ್ನ ಪ್ರಕಾರ ಸಮಾಜಮುಖಿ ಅತ್ತ ಅಂದಿನ ಒಂಜಿ ಸಂಘ ಸಂಸ್ಥೆ ಪನ್ಪುನವು ಬಾಕಿಲುದಾಂತಿನ ಇಲ್ಲುಲಕ ಈ ಉದ್ದೇಶೋಡು ಈ ನಿಲೆಟ್ಟು ಇನಿ ಈತ್ ಸಂಸ್ಥೆಲು ಸೇರಿದು ಇಂಚಿತ್ತಿ ಸೇವಾ ಕಾರ್ಯದ ಮುಖೇನ ಬರವುಗು ಬೆರಿಬಲ ಕೊರ್ಪುನಂಚಿನ ಬೇಲೆ ಮಲ್ತೊಂದುಲ್ಲಿರತ್ತೆ ಇಂದು ನಿಜವಾದ ಶ್ಲಾಘ್ಯವಾಯಿನವು ಪುಗರೊಡಾಯಿನವು ಬೊಕ ಶಾಶ್ವತವಾದ ಕೀರ್ತಿ ಹಿಡು ಒರಿಯುನವು ಅಂಚಾದ ಈತ್ ಸಂಸ್ಥೆದ ಪಿರವು ಏರು ಬೆಂತೇರು ಈಗಲೇ ಗೊತ್ತುಂಡು ಈತ ವಿದ್ಯಾರ್ಥಿಲಿನಿ ಒಂಜಿ ಮಲ್ಲ ಮೊತ್ತನೆ ಕಡೆ ಪಂಡೇರು ಆತು ಮೊತ್ತ ಒಂಜಿ ಸರಿಸುಮಾರು 450 ಜೋಕುಲು ದೆತೋನೂರು ಪಂಡ ಮೂಲು ವೇದಿಕೆ ಡುಪ್ಪುನ ಬೇತೆ ಬೇತೆ ದೇಶದಕಲು ಬೇತೆ ಊರ್ದಕಲು ಮೂಲು ಸೇರಿನಕಲು ದಾನಿನಕಲೆಗೆ ಪೂರ ಇಲ್ಲಾಡು ಕಬಟಡು ನೋಟುದ ಅಟ್ಟಿ ದಿಯರೆ ಜಾಗೆಜ್ಜಾಂದಿನ ಕಿಂಚ ಪಟ್ಟು ನತ್ತವು ಅಕಲು ಬೆಂದಿನಂಚಿನ ಒಂಜಿ ಭಾಗನು ಕೊರ್ಪುನವು ಅಕಲ್ನ ಉದಾರತೆವು ಐನ ಮೆಚ್ಚೋಡಾಯಿನವು ಅಂಚಾದು ವಿದ್ಯಾರ್ಥಿಗಳು ಒರ ಉಡಲು ಬೊಕ್ಕ ಮನಸ್ಸನ್ನು ಒರ ಒಟ್ಟು ಮಲ್ತದ್ದು ಜೋರಾಯಿನ ಕೈ ಮಿತ್ತಿದರ್ತದ ಒರ ಜೋರಾಯಿನ ತಾಟಿಗೊರಡು ಕೈ ಮಿತ್ತಿದರ್ಬೋದು ಇತ್ತೆ ಬರ್ಲು ತುಲೆ ಒಂಜೊಂಜಿ ತೋಟಡು ಪೂತ್ತ ಕೊಪ್ಪಳೋಡು ಒಂಜೊಂಜಿ ಪೂ ಅರ್ಲಿನಲ್ಲ ಕತೋಜು ನಿಖಲ್ನ ಕೈ ಬೊಟ್ಟು ನಾವು ಬರ್ಪಿ ಸಲ ಸ್ಕಾಲರ್ಶಿಪ್ ಏರಾಂಡಲ ಬತ್ತದು ಪದ್ಮಣ್ಣ ಬತ್ತದು ಈ ಸಲತ್ತ ಮಾರ್ನೆಮಿಗೆ ಏರು ಪೂರ ಕುದ್ರೋಳಿಗೆ ಬೈದೇರಂದು ಪಂಡ ಇಂಚನೆ ಪೂ ಅರ್ಲೋಡು ಪಂಡ ಎನ್ನ ಉದ್ದೇಶ ನಿಕ್ಲೆಗೆ ಕುದ್ರೋಳಿ ಕ್ಷೇತ್ರದ ಒಟ್ಟಿಗೊಪ್ಪುನಂಚಿನ ಸಂಬಂಧ ದಿಂಜ ನಿಕಟ ಆಪ್ತ ಆತ್ಮೀಯ ಆವೋಡು ಒಂದು ಅವು ಮುಖ್ಯ ಬಂದುಲೆ ನನೊಂಜಿ ದಾನಿಲಡ ಒಂಜಿ ಕೋರಿಕೆಯನ್ನು ನಮ್ಮಡ ಖರ್ಚಿಗೆ ಸಾರ ಸಾದಿ ಉಂಡು ಇತ್ತೆದ ಒಂಜಿ ಮದ್ಮೇನು ತೂಂಡ ಗೊತ್ತಾಪುಂಡು ಆ DJ ಆ ರಾತ್ರೆದ ಪಾರ್ಟಿ ಮದ್ಮೆದ ಒಂಜಿ ದಿನ ದುಂಬು ಮದ್ಮೆದಾನಿ ಐತಮನದಾನಿ ಇಲ್ಲೊಕ್ಕೆಲ್ದ ಒಂಜಿ ದಿನ ದುಂಬು ಇಲ್ಲೊಕ್ಕೆಲು ಐತಮನದಾನಿ ಇಂಚ ಮೂಜಿ ಮರ್ಗಿಲಡು ಮಲ್ಪುನಂಚಿನ ಪಾರ್ಟಿ ಬಹುಶಃ ಮದ್ಮೆಡ್ದಲ ಮಲ್ಲ ಖರ್ಚವು ಕಾಂಡೆ ಬತ್ತಿನಕ್ಲೇನು ಪೂರ ಉಲೈ ಎದುಕೊಂಡ ರಾತ್ರಿ ಬತ್ತಿನಕ್ಲೇನು ಪೂರ ಪಿರ ಪೋಯರ ಬನ್ಪುನಿ ನಮ್ಮ ಇನಿ ಕ್ರಮ ಅಂಚ ಅದು ಬೋತು ದುರಾದೃಷ್ಟವಶಾತ್ ಮದ್ಯಮುಕ್ತ ಮದಿರೆಂಗಿ ಪನ್ಪುನ ಪರಿಕಲ್ಪನೆ ಯುವವಾಹಿನಿದ ಮುಖೇನ ಬತ್ತುಂಡು ಅವು ನನಲಾತ್ ಜಾಗೃತಿ ಆವೋಡು ಒಂದು ಐತೆ ಪಿರವು ಬೆನೊಂದುಪ್ಪುನ ವರ್ಗಡ್ ನಮಲ ಒಂಜಿ ಐನಾತ್ ಈ ಜಾಗೃತಿ ಬರೋಡು ಜೋಕ್ಲೆಗೆ ಈ ಜಾಗೃತಿ ಪ್ರಜ್ಞೆ ಪನ್ಪುನವು ಪುಟ್ಟೋಡು ಏನ ಈತೆ ಪ್ರಾರ್ಥನೆ ಒಂಜಿ ಮದ್ಮೆ ಒಂಜಿ ಮದಿರೆಂಗಿ ಒಂಜಿ ಇಲ್ಲೋಕೆಲ್ ಈ ಸಾಧ್ಯ ನಿಖಿಲ ಎಂಚಿನ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಮದ್ಮೆದ ವರ್ಸಂತಿಗೆ ಬೊಕ್ಕ ಪುಟ್ಟು ದಿನ ಇಂದೆತ್ತ ಒಂಜಿ ಭಾಗದ ಖರ್ಚದ ಪಾಲುಂಡತೆ ಐನ ನಿಖಲು ವರ್ಷೋಡು ಅಣ್ಣರ ನಕಲು ಅಕ್ಕ ನಕಲು ದೆತ್ತು ದಿಯೋಡು ಬೋಡಿತ್ತಿನ ಏರ್ನ ಪುಟ್ಟು ಬರ್ಬನೋ ಅವೇ ಬಾಲೆಡ್ದೊಂಜಿ 100 ರೂಪಾಯಿ ಒಂಜಿ ಡಬ್ಬ ಪಾಡ್ದು ದಿಯೋಡು ಅವು ಕಟೀಲುಗೋ ಪುರಲ್ಗೋ ಕೊರಿಯರತ್ತ ಡಬ್ಬ ಅವು ಸೇವಾ ಧರ್ಮದ ಡಬ್ಬ ಐಕ್ ಪಾಡ್ದಿಲ್ಲ ಸಾಧ್ಯ ಅಂಡ ಬರ್ಪಿ ವರ್ಷ ಪದ್ಮಣ್ಣ ನಕಲಿ ಇಂಚ ಮಿತ್ರೇರು ಪೂರ ಇಂಚಿನ ಸ್ಕಾಲರ್ಶಿಪ್ ಮಲ್ಪುನಗ ಆ ಡಬ್ಬಿನ ನಿಷ್ಠೆಡಿಡೆಗೆ ಒಪ್ಪಿಸಾಲೆ ವರ್ಷಗೊರ ಕುಟುಂಬದಿಲ್ಲಡೆ ಒಪ್ಪಿಸವತುಲೆ ಅಂಚ ಒಪ್ಪಿಸಾಲೆ ಹನಿ ಕೂಡಿದರನೆ ಹಳ್ಳ ಮೂಲ ಅಕಲು ಎತ್ತು ಕೊರ್ಪೆರ ಸರಿ ಎಂಕಲು ಕೊರ್ಪನಿ 500 ರೂಪಾಯಿ ಅವು ಪುಣ್ಯ ಒಂಜಿ ಮಲ್ಲಿಗೆ ತಾಲುಂಡಲ ಮಲ್ಲಿಗೆದ ಮಾಲೆಡು ಪೊರ್ಲು ಬೋಪುಂಡು ಮಾಜುಂಡು ದಾಯೆ ನಮ್ಮ ಆ ಮಲ್ಲಿಗೆನ ಗೋಡಾಯರ ಬಲ್ಲಿ ಈಗ ಪೊರ್ಲು ಜಿಂಜಾಯರ ಬಲ್ಲಿ ಮುಡೆಯರ ಬಲ್ಲಿ ಅಂಚಿನ ಒಂಜಿ ಪ್ರಜ್ಞೆ ನಮ್ಮ ಉಲೈ ಆವಡು ಎನ್ನ ಕಳಕಳಿ ಬಂದುಲೆ ಅಕೇರಿಯ ಅದು ನರಮಾನ್ಯಗ್ ಎಂಚಿನ ಸೇವಾಧರ್ಮ ಬೋಡು ಒಂದು ಪಂಡ ರಡ್ಡಿನ ಮುನೆಗೆ ಒಂಜಿ ಚಿತ್ತ ಕಾರ್ಯ ಬೊಕೊಂಜಿ ವಿತ್ತ ಕಾರ್ಯ ಚಿತ್ತ ಕಾರ್ಯ ಪಂಡ ಮನಸ್ಸುಡು ಲೋಕದ ಚೇಷ್ಟೆಂಗಳಿಗೆ ರವಿಯೇ ಕಾರಣನಾದಂತೆ ಕರಣಂಗಳ ಚೇಷ್ಟೆಗಳಿಗೆ ಮನವೇ ಕಾರಣ ಅನ್ನೋ ಒಂಜಿ ಪಾತ್ರ ಉಂಟು ನರಮಾನ್ಯ ದಾದ ಮಲ್ಪೊಡಿತಿನ ಮನಸ್ಥಿತಿ ಕಾರಣಗೆ ಮನಸ್ಸು ಮಾ ಪಂಡ ಮೃಗೀಯ ಅಂದರ್ಥಗೆ ನರಮಾನ್ಯನುಲ್ಲ ಇಡೊಂಜಿ ಮೃಗೀಯವಾಯಿನ ಕಲ್ಪನೆ ಒಪ್ಪುಂಡು ಅವು ಯಾಪ ಸಂದರ್ಭ ಬರ್ಪುಂಡು ಅವು ವ್ಯಕ್ತ ಆಪುಂಡು ನಾ ಪಂಡ ನರ ಅಂದರ್ಥಗೆ ಮನುಷ್ಯ ಸಹಜವಾಯಿನ ಗುಣ ಸೂ ಪಂಡ ಸುರ ಅಂದರ್ಥಗೆ ದೇವತಾ ಗುಣ ಕುಡು ಇಂದು ಮೂಜಿ ಸೇರ್ನ ನರಮಾನ್ಯನ ಮನಸ್ಸಾಪುನಿಗೆ ಅಂಚಿನ ಮನಸ್ಸು ಇನಿ ಒರಮೈ ತಿನ್ನಡ್ದ ಅವರ ಈತು ಪೊರ್ಲುದಲೇಸಿ ಮೂಲ ಸುಸಜ್ಜಿತವಾದ ಏರ್ಪಾಡಾಯರ ಸಾಧ್ಯ ನನೊಂಜಿ ವಿತ್ತ ಪನ್ಪುನವು ವಿತ್ತ ಪಂಡ ಸಂಪತ್ತು ಕಾಸಿಗೆ ಮುಜೇ ನಮೂನೆದ ಅವಸ್ಥೆ ಉಪ್ಪುನಿ ಒಂಜಿ ಖರ್ಚು ಮಲ್ಪುನವು
ನನ್ನೊಂಜಿ ನಾಶಾಪುನವು ಅಕೇರಿಗೆ ಪರಮ ಶ್ರೇಷ್ಠವಾಯಿನವು ದಾನ ಖರ್ಚು ನಾಶ ದಾನ ಇನಿ ಆ ಮೂಜನ ಪರಮೋಚ್ಚವಾಯಿನಂಚಿನ ಪರಿಕಲ್ಪನೆ ಮೂರು ಸಾಕ್ಷಾತ್ಕಾರ ಆಗ್ತದೆ ಅಂಚಾದು ಈ ನಮೂನೆಡು ಸಂಪತ್ತನ್ನು ಸದ್ವಿನಿಯೋಗ ಮಲ್ಪುಗ ಹಾಳು ಸಾದಿಗೆ ಪೋವಂದಿಲಕ ನಡಪಾಗ ಐಡ್ದು ಮುಖ್ಯವಾದ ಬಂದುಲೆ ಈ ಪೊರ್ತುಡು ನೆನಪುದಿಯೋಡು ಜೋಕುಲು ಮುಖ್ಯವಾದ ಬದುಕು ನೈಕಲ ಜೀವಿ ಸಾವು ನೈಕಲ ವ್ಯತ್ಯಾಸ ಉಂಡು ಸಂತೋಷಗಲ ಆನಂದಗಲ ವ್ಯತ್ಯಾಸ ಉಂಡು ಹಿಂಗೆ ಗೊತ್ತಿಜ್ಜಿ ಇನಿ ತುಳುನಾಡು ಮಲ್ಲ ಬಂಗಲೆ ಉಪ್ಪು ನಕಲ್ನ ಸಂಖ್ಯೆ ಕೊರತೆ ಉಂಡೆ ಹೆಂಗೆ ಗೊತ್ತಿಜ್ಜಿ ಜಾಲುಡು ರಡ್ಡು ಮೂಜಿ ಕಾರು ಉಪ್ಪು ನಕಲ್ನ ಸಂಖ್ಯೆ ಕೊರತೆ ಉಂಡೆ ಹೆಂಗೆ ಗೊತ್ತಿಜ್ಜಿ ಎಡ್ಡೆ ಮಾರ್ಕ್ ಬತ್ತಿನ ಅಯ್ಯೋ ಅವು ಕೊರತೆನೇ ಜೀನಿ ತುಯ್ಯತೆ ಜೋಕುಲ್ನ ಕೊರತೆ ಉಂಡ ಹೆಂಗೆ ಗೊತ್ತಿಜ್ಜಿ ಪ್ರತಿಭಾನ್ವಿತರ್ನ ಕೊರತೆ ಉಂಡು ಬಂಡಲ ಅವನ್ನ ನಂಬೆರಾಪು ಜಾಂಡ ಕಡಾಖಂಡಿತವಾದ ಅನ್ಪನ್ಪೆ ತುಳುನಾಡು ಸೇರಿನಂಚಿನ ಸಮಗ್ರ ವಿಶ್ವಡು ಎಡ್ಡೆ ಚಾರಿತ್ರ್ಯವಂತ ಎಡ್ಡೆ ಸಂಸ್ಕಾರ ಉಪ್ಪುನ ಜೋಕುಲ್ನ ತುರ್ತು ಉಂಡು ತುರ್ತು ಅವಶ್ಯಕತೆ ಅತ್ತವು ಅನಿವಾರ್ಯತೆ ಒಂಜಿ ವಿನಯಶೀಲ ವ್ಯಕ್ತಿತ್ವ ಆದರ್ಶ ಆಪುನ ಸದ್ಗುಣ ಪ್ರೇರಿತವಾಯಿನಂಚಿನ ವ್ಯಕ್ತಿತ್ವದ ಕೊರತೆ ಖಂಡಿತವಾದ ಉಂಡು ಅವು ಯಾಪ ಜಿಂಜೋಡು ಒಂದು ಕೇಂಡ ನಿಖಲ್ನ ಭವಿತವ್ಯಡವು ಜಿಂಜೋಡು ಅಗತ್ಯವಾದ ಜಿಂಡು ಆ ಕೊರತೆಯನ್ನು ಜಿಂಜಾವು ನಕಲೇ ಮೂಲು ಸೇರೊಂದಿನ ಜೋಕುಲು ದಯ ಮಲ್ತದು ಆ ಕಾಳಜಿ ಉಪ್ಪಾಡು ನಿಖಲ್ನ ಏತು ಸಮಾಜಮುಖಿ ಆವಡು ಒಂದು ಕೇಂಡ ನಿಖಲ್ನ ವೈಯಕ್ತಿಕ ಸಂಭ್ರಮಲು ಸಾರ್ವತ್ರಿಕ ಸಂಭ್ರಮ ಆವಡು ನಿಖಲ್ನ ಇಲ್ಲಡು ಎಡ್ಡೆ ಮಾರ್ಕ್ ಬತ್ತಂಡ ಇನಿ ಮೂಲು ಗುರು ಚಾರಿಟೇಬಲ್ ಟ್ರಸ್ಟ್ ದುಪ್ಪಾಡು ಬಾಕಿದ ಸಂಸ್ಥೆಯಲ್ಲಿ ಎಂಚ ಸಂಭ್ರಮ ಪಡೆಂಡ ಅಂಚನ ನಿಖಲ ನೆರೆ ತಕ್ಕಲು ನಿಖಲ ಊರು ದಕ್ಕಲು ಸಂಭ್ರಮ ಪಡೆ ಪುಲ್ಲ ಕಾವಡು ಅಂಚ ಆವಡಿತನ ನಿಖಲ ತೀರ ಸಮಾಜಮುಖಿ ಆವಡು ಬದುಕಡು ಅವು ತೀರ ಅಗತ್ಯ ಅಂತೂ ಅಕೇರಿದ ಪಾತೆರ ನಿಕ್ಲೆಗೆ ದೇವೇರು ಕೊರ್ತಿನಂಚಿನ ಜೂವಗು ಆಯುಷ್ಯನು ಜಿಂಜಾವುನ ಬದಲು ಆಯುಷ್ಯಗೆ ಜೀವನು ಜಿಂಜಾಲೆ ಪಿರಪನ್ಪೇಕೇನ್ಲೆ ದೇವೇರು ಕೊರ್ತಿನಂಚಿನ ಜೀವಗು ಈ ಶರೀರಗೆ ಆಯುಷ್ಯನು ಪೊಕ್ಕಡೆ ದಿನ ನೂಕುದು ಜಿಂಜಾವುನ ಬದಲು ದೇವೇರು ಕೊರ್ತನ ಆಯುಷ್ಯಗೆ ಜೀವನು ಜಿಂಜಾಲೆ ಪಂಡ ಅರ್ಥ ಕೊರ್ಲೆ ಪೊರ್ಲು ಕೊರ್ಲೆ ತಿರ್ಲು ಕೊರ್ಲೆ ಅಪಾಂಡ ಮಾತ್ರ ಸಾರ್ಥಕ ಅಪಾಂಡ ಮಾತ್ರ ಅರ್ಲು ದಿನ ಪದ್ಮಗ್ ರಾಜಲಕ್ಕಂತಿನ ಬೊಳ್ಪು ಬೂರಿಯರೆ ಸಾಧ್ಯ ಯಾನ್ ಎರನ್ ಉದ್ದೇಶಿತ ದಿ ಎಂದಿರೆ ಗೊತ್ತಾವು ಅರ್ಲು ದಿನ ಪದ್ಮಗ್ ರಾಜಲಕ್ಕಂತಿನ ರಾಜ ಪಂಡ ಪದ್ಮರಾಜ ಎಂದು ಪಂಡ ಸೂರ್ಯ ಅಂದರ್ಥ ಆ ಬೊಳ್ಪು ಬೂರಿಯರೆ ಸಾಧ್ಯ ಮೂಲುಪುನಂಚಿನ ಮಾತರ್ನ ಸ್ಪಂದನೆ ಇನಿತ ಇಂಚಿನ ಸಾರ್ಥಕ ಪುಣ್ಯಪ್ರದವಾಯಿನ ಕಾರ್ಯಕ್ರಮಕ್ಕೆ ಕಾರಣ ಆತಂಡು ಇಂಚಿನ ನಿರಂತರವಾಯಿನ ಸಾಮಾಜಿಕ ಚಟುವಟಿಕೆ ಆ ಒಂದು ಪಡು ಬೆರಿಬಲ ನನಲಾತು ಒದಗದು ಬರಡು ದಾನಿಲು ಒದಗದು ಬರಡು ಎಂಚ ವಿದ್ಯಾರ್ಥಿ ವೇತನ ದೆತೋನ್ನಂಚಿನ ಅಮೌಂಟು ಸಂಖ್ಯೆ ರಡ್ಡುಲ ಜಾಸ್ತಿ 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 ವರ್ಷ ವರ್ಷ ಒಂದು ಉಂಡ ಅಂಚನೆ ಕೊರ್ಪುನಕಲ್ನ ಸಂಖ್ಯೆಲ ಜಾಸ್ತಿ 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 ಆವಡು ಆ ಆಂಡ ಐಟ್ ಬಹುಪಾಲು ಅಪಿರಾವುಡು ಕುಲ್ಲಿನ ಜೋಕುಲೇ ಆ ಸಂಖ್ಯೆಡು ಜಿಂಜುದುಪಾಡು ಅಕಲೇ ದಾನಿಲಾವೋಡು ಒಂದು ಎನ್ನ ಕಳಕಳಿದೊಟ್ಟಿಗೆ ಇನಿ ಅನಿರೀಕ್ಷಿತವಾದ ಇಂಚಿನೊಂಜಿ ಮಾನ ಸಮ್ಮಾನಾದಿಲೇನು ಮಲ್ತದು ಋಣತ ಭಾರನು ನನ ಜಾಸ್ತಿ ಮಲ್ತಿನಂಚಿನ ಆ ಮುಖೇನ ತಂಪುದ ಬೊಳ್ದು ಬೊಕ್ಕ ಬೊಳ್ಪು ಉಪ್ಪುನ ಬೆಳದಿಂಗಳನು ಗುರು ಬೆಳ್ದಿಂಗಳನು ಒದಗಾದ ಕುರ್ನ ಮಾತೆರ್ಗಲ ಮುಖ್ಯವಾದ ಆ ಏರು ಆನ್ಲೈನ್ ಮೂಲಕ ಅದೃಶ್ಯವಾದ ಏರು ಪೂರ ಎನ್ನ ಪಾತೆರನ್ನು ಕೇನೊಂದುಲ್ಲೇರ ಅಕಲ್ನ ಪಾದನ್ಲ ಮುಟ್ಟುದು ವಂದನೆ ಮಲ್ತೊಂದು ಇಂಚಿನ ಅವಕಾಶ ಮಲ್ತು ಕುರ್ನ ಮಾತ ಎನ್ನ ಮಾರ್ಗದರ್ಶಕ ಮಿತ್ರರಿಗಲ ವಂದನೆ ಮಲ್ತೊಂದು ಎನ್ನ ಮಾತ ಪಾತ್ರನ್ನ ಗುರುಚರಣಗ ಅರ್ಪಣೆ ಮಲ್ಪುವೆ ಸೋಲ್ಮೇಲೆ